50ನೇ ವರ್ಷದ ಐಕಳದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳಕೂಟಡ್ ನಾವೆರ್ದ ಎಲ್ಲೆ ವಿಭಾಗಡ್ ರಡ್ನೇ ಬಹುಮಾನದ ಪ್ರಶಸ್ತಿ ಪಡೆತೇರು. ಉಳುಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನ ಒಂಜನೇ ನಂಬರ್ ಇರ್ಲು. ಆ ಉಳುಪಾಡಿ ಉದಯ್ ಶೆಟ್ಟರ್ ಉಳ್ಳೇರು, ಇರ್ಲನ್ ಗಿಡಾಯಿನ ಶರಣ್ ಪೂಜಾರ್ ಉಳ್ಳೇರು, ಬೊಕ ಉಳುಪಾಡಿ ಟೀಮ್ ದಕ್ಲು ಮಾತೆರ್ಲು ಉಳ್ಳೇರು. ಸರ್, ಅಭಿನಂದನೆ ಪನ್ಲೆ, ರಡ್ಡ್ ಪಾತ್ರ ಮುಲ್ಪದ ಕಾಂಪಿಟೇಷನ್ ಅಂತ. ಅಭಿನಂದನೆಗಳು. ಬಾರಿ ಮಸ್ತ್ ಟಫ್ ಕಾಂಪಿಟೇಷನ್ ಇತ್ತಂದ. ಎಂಕ್ಲೆಗ್ ಮುನಿಯಾಲ ತೆಗೆದಿತ್ತು. ಮುನಿಯಾಲ ನಿಂಕುಲು ಒಂದು ಕ್ವಾರ್ಟರ್ ಫೈನಲ್ ಅವನ್ ಎಂಕ್ಲು 11.25 ಹಾಕಿದ. ಆಕ್ಚುಲಿ ಎಂಕ್ಲು ಅದಾಗ ಒಂಚೂರು ಸೆಲೆಬ್ರೇಷನ್ ಮಲ್ತ. ಬೊಕ ಎಂಕ್ಲು ಎತ್ತದ ಪಂಡ, ಎಂಕ್ಲು ಸಾರಿ ಒನ್ ಒನ್ ಎಂಕ್ಲು ಫಸ್ಟ್ ಟೈಮ್ ಹಾಕಲೆ ನಾಕು ವಾರ ಸಂದೇಶ ಇಲ್ಲ. ಬೊಕ ಪಿನ್ನುವಲ್ಲ ಪಂಡ ಸಾರಿ, ಸೆಲೆಬ್ರೇಷನ್ ಜಾಸ್ತಿ ಮಲ್ತ. ಮಸ್ತ್ ಖುಷಿ ಅನ್ನ ಎಂಕ್ಲಿಗೆ. ಮಸ್ತ್ ಟಫ್ ಕಾಂಪಿಟೇಷನ್ ಇತ್ತು, ಮಸ್ತ್ ಇತ್ತು. ಏತ್ನ ಮೆಡಲ್ ಸರ್ ಈ ಸರ್ತಿ? ಎಂಕಲ್ನ ಈ ಸರ್ತಿದ ನಾಲ್ನೇ ಮೆಡಲ್ ಎಂಕಲ್ನ. ರಡ್ಡ್ ಫಸ್ಟ್, ರಡ್ಡ್ ಸೆಕೆಂಡ್. ಎಂಚುಂಡು team the coordination? ಬಾರಿ ಶೋಕ್, ಬಾರಿ ಶೋಕ್. ನಮ್ಮ ಏರ್ಲು ಬರ ತುಮಿಯರು ಭಾಸ್ಕರನೇ ತೂಪಿನಿ, ಬೊಕ ಅನಿಲಣ್ಣೆ ಪೂರ ಕೋಆರ್ಡಿನೇಷನ್ ಮಲ್ತೊಂದು, ಬೊಕ ಪೂರ ಉಲ್ಲೆರ್ ಟೀಮ್ ದಕುಲು ಪೂರ ಪೂರ. ಮೇರ್ ನನ್ನ ಮೆಗ್ಗಿನಕುಲು ಪೂರ ಉಲ್ಲೆರ್. ನಮ್ಮ ಏರುಲ ಪೂರ ಪನೌಲೆ ಪೇತೆ ಕನ್ನಡ ಮೆರಡನೆ ಗೆತ್ತೊಂದಿನ ನೇರ್ಲು ಅವಲೇ ನಮ್ಮ ತಾಂಕವನು ಪೂರ ಪೂರ. ಮೇರ ಫುಲ್ ಸಪೋರ್ಟ್ ಪೂರ. ಹೊಸ ಜವನಿ ಎರು ಗಿಡತೇರು ಚರಣ್ ಪೂಜಾರ್. ಬಾರಿ ಶೋಕ್, ಬಾರಿ ಶೋಕ್, ಬಾರಿ ಶೋಕ್ ಇಡತ್ತೆ. ಫಸ್ಟ್ ಫಸ್ಟ್ ಆಯನೆಲ್ಲ ಒಂದೆಟ್ ಒಂದೆಟ್ ಫಸ್ಟ್ ಮೆಡಲ್ ಅದ ಇನ್ನು ಮಲ್ಲ ಮಲ್ಲ ಕಂಪ್ಲೀಟ್ first medal. ಶೋಕ್ ಇಡತ್ತೆ ಮಸ್ತ್. ಚಾನ್ಸ್ ಕೊರ್ನ ಈರೆಗ್ಲ ಅಭಿನಂದನೆ. Thanks, thanks ಮಸ್ತ್. ಪನ್ಲೆ ಚರಣ್ ಪೂಜಾರ್, ಅಭಿನಂದನೆ. ರಡ್ಡ್ ಪಾತೆರ ಪನ್ಲೆ, ಫಸ್ಟ್ ಮೆಡಲ್ ಅಂಡ್. ಮಸ್ತ್ ಖುಷಿ. ಒಂದು ಮಲ್ಲ ಕಂಬ್ಲಾಡ್ ಫಸ್ಟ್ ಮೆಡಲ್ ಎಂಕ್ ಉಂದಾಪನಿ. ಬೊಕ ಏನ ನಂಬುದು ಏರು ಕೊಡ್ತಿರತ್ತ ಉಲ್ಪಾಡಿ ಪುಲ್ಲೋಡಿ ಬಿಡ್ದಾಕಲ್ಲ, ಅಕ್ಲೆಗ್ಲ thanks ಪನೊಂದುಲ್ಲ ಏನ್. ನಮ್ಮ ಬೆದ್ರ ಕಂಬ್ಲಾಡ್ ಫಸ್ಟ್ ಗಿಡ ಏನ್ ಅಕ್ಲೇನ್ 14 ಬುಕ್ಕ ಗಿಡ ಏನ್ ಯಾನ್ ಸಲ ಆನಿ ಸೆಮಿಫೈನಲ್ ಮಂತಂಡು. ಬೊಕ ಇನಿ ಫೈನಲ್ ಬೈದು ನೀರು ಏರುಲ ಶೋಕ್ ಬಾರ್ದುಂಡು. ಮಸ್ತ್ ಖುಷಿ ಉಂಡು. ಸರಿ ಸರಿ, ಆವಡ್ ಪನ್ಲೆ. ಎಂಕ್ಲೆಗ್ಲ ಐಕಲ ಬಾವಗ್ಲ ಮಸ್ತ್ ಸಂಬಂಧ ಉಂಟು. ಕಾಂತಾಬಾರೆ ಬದಾರ ಮೂಲು ಪುಟ್ಟುತ್ತೀನಿ ಬಲದಿನ ಎಂಕಲ್ನ ಪುಲ್ಲೋಡಿ ಬೀಡುಡು. ಹಾ, ಪುಲ್ಲೋಡಿ ಬಿಡು. ಅಂಚ ಎಂಕಲ್ನ ಅಭಿನ ಬಾರಿ. ಅಂಚ 5ನೇ ವರ್ಷದ ಕಂಪ್ಲೀಟ್ ಮೆಡಲ್. ಮೆಡಲ್ ಆಂಡ್ ಮೆಡಲ್. ಸ್ಮರಣೀಯ medal. ಸ್ಮರಣೀಯ ಮೆಡಲ್. ಪನ್ಲೆ. ಒಂದು ಯಾನ ಪಲೆ ಆಕ್ಚುಲಿ ಎಂಕಲ್ನ ಮೂಲು ಕಂಬ್ಲ ಆನಗ, ಮೂಲು ಕಂಬ್ಲಗೆ ಇರುಗಿಡಪ್ಪನಾಗ ಎಂಕಲ್ನ ಗುವೆಲ್ದ ನೀರ್ಲ ಚೇಂಜಸ್ ಆಪುಂಡು. ಲಾಸ್ಟ್ ಟೈಮ್ ಉಡ್ಲ ಉನ ಎಂಕಲ್ ಪಂದಿತ್ತ ನೀರ್ನ ನೆಟ್. ಅಂಚನೆ ಎಂಕಲ್ನ ಟೀಮ್ ವರ್ಕ್ ಎಡ್ಡೆ ಉಂಡು. ಎಂಕಲ್ನ ಟೀಮ್ ದಗ್ಲು ಎಡ್ಡೆ, ಬಾರಿ ಎಡ್ಡೆ ಜನಕುಲು ಪೂರ. ಬೊಕ ಮೇರ್ಲ ಇನ್ನಿ ಫಸ್ಟ್ ಟೈಮ್ ಗಿಡತದಿಲ್ಲ, ಬಾರಿ ಎಡ್ಡೆ ಹುಡುಗಿಲ ಒಂಜಿ ಫಸ್ಟ್ ಪನ್ಪಂಡ. ಬೊಕ ನೇಚರ್ ಎಡ್ಡೆ ಉಂಡು. ಬೊಕ ಧೈರ್ಯಡ್ ಗಿಡ ದಾಲ ಎಂಕಲಿಗೆ ಮೆಡಲ್ ಬರ ಮೆಡಲ್ ಬರ್ಪಿನ ಎಂಕಲ್ನ ಟೀಮ್ ದ ವರ್ಕ್. ಬೊಕ ಮೇರ್ನಲ ಶ್ರಮ ಶ್ರಮ ಆಗ್ತದೆ. ಮುಡಿದ್ರೆ complete semi final ಪೋಯಿನ, semi final. ಆರೆ ಗಿಡ. ಆರೆಗಡ. ಓಕೆ, ಸೊಲ್ಮೆಲೆ sir, congratulation, all the best next. Thank you. ಎರುಕ್ ಒಂಚೂರು ಹುಷಾರಿತ್ತುಜಿ. ಐದೋಸ್ಕರ ಚೂರು ಎರು ಒಂಚೂರು ಹುಷಾರ್ದಂತೆ ಅಂತ ಕಮ್ಮಿ ಪಾರ್ದ. Final race. Final race ಒಂಜಿ ಕಮ್ಮಿ ಪಾರ್ದ. ದಯ ಪಂಡ ಗಡಿ ಗಡಿ ಎಂಗ್ಲು ಡಾಕ್ಟರ್ ಮರ್ದು ಕೊರ್ದು ಗಿಡ್ಪೋಡ ಅಂದ್ ಜಿನ್ನಾಂಡ ಎಂಗ್ ನೀರು ಶೋಕ್ ಪಾರ ಉಂತು. ಎಂಗ್ನ ಬಾಲು ಎರು ಒಂಚೂರು ಹುಷಾರ್ದಂತ. ಬೊಕೊಂಜಿ ಬಾಲು ಬೊಕೊಂಜಿ ಕುಟ್ಟಿಲ ಬಾಲು ಅವೇ. ಬಾಲುಲ ಕುಟ್ಟಿಲತ್ತು. ಎರ್ಮಾಲ್ದ ಒಂಜಿ ಬಲರಾಮನ್ ಕಟ್ಟದಿತ್ತು ಎಂಗ್ಲು. ಇನಿ ಎರ್ಮಾಲ್ದೇರು ಬಲರಾಮನ್ ಪಾಡ್ದಿತ್ತ. ಅಂಚ ಶೋಕ್ ಪಾರ್ಂದಿರು. ಅಂಚ ಜನ ಮುಜರ್ಲ ಎಡ್ಡೆ ಗಿಡ ಇರು. ಆರೋಗ್ಯ, ಧನ್ಯವಾದ. ಟೀಮ್ ನಗ್ಲಿಗೆ ಮಾತಾಡಲ್ಲ. Congratulation, thank you so much.